ಉಂಡು ತುಲಿ ಸುಮಾರು ಇರೆಂಡು ನೆಟೆ ದಾದ ಮನ್ಪುಣಿತ್ತೆ ಪೂರೈತೆ ಕಟ್ಟಂತು ರೆಡಿ ಮಂತು ಓದುಲ್ಲೇರು ಪೂರಿ ಪುಡೆ ಪೆಟ್ರೋಲ್ ನಾನು ಪೂರ್ಣ ಪಾಡ್ಪಾಡ ಜರಾತಂಡಿ ಇನ್ನಿಲ್ಲ ಮೆಕ್ಲ ಪಾತ್ರ ರೆಡಿ ಆಯ್ತ ಕೈಸ್ತೂಲೆ ಇತ್ತು ಸಾಮಾನು ಕೊದ್ದ ಮುಳೆಲ್ಲ ಕುಳ್ಳಾಗ್ತದೆ ಡೋರು ಒಂದು ಉಪ್ಪುಳಿಗೆದ ಎಲೆಗಾಗಿ ಇಡೀ ಕಾಡನ್ನು ಹುಡುಕ್ತಾ ಇದ್ದೇನೆ ನಾನು. ಹುಚ್ಚು ಬುರೈಪು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗೈಸ್ ಇನ್ನಿ ಐತಾರ ಅಂಚ ಬರ್ಸದಲ್ಲಿ ಚೂರು ಬುಡ್ತುಂಡು, ಚೂರು ದೊಂಬು ಕಾಯ್ದುಂಡು ಮುಗಲ್ಲುಂಡು ಅಂಡಲ್ಲ ಬರ್ಸೊಂದು ಚೂರು ಬುಡ್ತುಂಡು ಅಂಚ ಪತ್ರಡೆ ಮಂದಿರ ಇನ್ನಿಲ್ಲ ಅಮ್ಮ ಐತಾರ ಪತ್ರಡೆ ಅನ್ಪುರಿಗೆ 2ನೇ ಸಲ ಪತ್ರಡೆ ಅನ್ಪುಣಿಂಕ್ಲಿ ಅಂಚ ಅಮ್ಮ ಹಿರೇ ಕೊಯ್ಯರ ಬಂದು ಪೋತಿರು ತಿರ್ತು ಬಲ್ಲೆ ನಮ್ಮಲ್ಲ ಪೂಕ ಗೈಸ್ ತುಲೆ ನಮ್ಮ ಅವಳೆ ಪೋಂದಿಲ್ಲೇರು ಮುಳಿರೆ ಕೊಯ್ಯ ಮುಳಿ ಹತ್ಲ ಇರೆಂಡು ತುಲೆ ಸುಮಾರು ಇರೆಂಡು ನೆಟೆ ಅಮ್ಮೆ ತೀರೆ ಕೊಯ್ಯೊಂದಿಲ್ಲೇರು ಒಂದಿಲ್ಲೇರ ಮತ್ತೆ ಮೂಳೆ ಮಾತ್ರಣ ಬೇತೋಲಿರೆ ತಿರ್ತದು ಕೊಯ್ಯರುಂಡಿ ಅವಳು ತಿರ್ತಲ ಉಂಡು ಅಂತೀರೆ ತುಲಿ ಅಂದೇ ಮೂಳೆ ಮಾತು ಉಂಡು ಎತ್ತಲಿರೆ ಮುರಾಣಿಲ್ಲ ಮುರಾಣಿ ತೋಟಾಡ್ದಂತೆ ಕೊಯ್ಯ ಅಂದತ್ತದೇನೆ ಅದೇ ಎತ್ತು ಶೋಕುಂಡಿರೆ ಮೂಳೆ ಎಲ್ಲ ಮಾತ ಉಂಡು ಪುರದಿಕ್ಕಲು ಉಂಡು ಇರೆ ಅವಳೆ ತೋಟಡ್ಲ ಉಂಡು ಅವೆಂಕ್ಲತ್ತು ತೋಟ ಬೇತಕ್ಲ ಅಂಡ ಇರೆ ಕೊಯ್ಯರಕ್ಲು ತಾಲ ಮನ್ಪುಜೀರು ಬಾರದಿರೆ ಬುಕ್ಕ ಹತ್ರಡ್ಡಿ ಬರೀರೆ ಕೊಯ್ಯೊಲಿ ಯಾಲಂಚೂರು ಇರೆ ಕೊಯ್ಯರ ಪೊಪ್ಪೆ ಅಮ್ಮನಿಗೆ ಚೂರು ಹೆಲ್ಪ್ ಅನ್ಪು ಕಾಯ್ಸ ಅಮ್ಮ ಪನೊಂದುಲ್ಲೇರು ಕಿರ್ಮುಂಡಿಗೆ ಅವು ಅಭ್ಯಾಸ ಇಜ್ಜಣ್ಣ ಅಂಚ ಆರೆ ಕೊಯ್ಪುಣೆ ಕೊಯ್ಪೆದನೊಂದುಲ್ಲೇರು ಅಂಚ ಆರೆ ಕೊಯ್ಪಿರಿಗೆ ಸಾಧಾರಣ ತಿಕ್ಕಣ ಅದೊಂಜಿ ತೊಟ್ಟೆ ತಿಕ್ಕ ನಾನು ಅರ್ಧ ತೊಟ್ಟೆ ತಿಕ್ಕಂಡು ನಾನ ಏತ್ ಇಂಕ್ಲೆ 2 ಜನಕ್ಕೆ ಆಯ್ ಮೆಗ್ಗೆ ತಿನ್ಪೂಜೆ ಅಲ್ಲಿ ನಮ್ಮಲ್ಲ 2 ಜನ ತಿನ್ನೋಡತ್ತಿ ಬುಕ್ಕ ಅಮ್ಮನ ಒಣಸಾಂಡದ ಆಯ್ತಾ ಕಚ್ಪು ಬಂಗುಡೆ ಕಚ್ಪುಗೆ ಪೋಡದಾನೆ ಇನಿ ಅಂದಾಲ ಕೊಣತಿಜ್ಜಿ ನನ್ನ ಬುಕ್ಕ ಪೋಡತ್ತಿ ರಡ್ ಉಂಡುದಿತ್ತೆ ಕೊಯ್ಯರ ಬಿದ್ದಾಡ್ನೆ ರೂಬಿ ಒಲು ಸಾದಿತು ಒಂದಿಪ್ಪು ಕೈ ತುಲಿ ಕೆಂಪು ಅಂಡು ಮದ್ರಂಗಿ ಇದಿಟ್ಲೆ ಕಾತನ ಕೈ ಕಾಯಿಸ್ತುಲಿ ಅವ ಆ ತೀರ ತಿಕ್ಕಂಡು ಸಾಧಾರಣ ಒಂಜಿ ತೊಟ್ಟೆದ ತೀರ ತಿಕ್ಕಂಡುಲಿ ಗಾಯ್ಸ್ ಎಂಕ್ಲ ರೂಬಿತ್ತು ಸಾದಿತು ಒಂದಿಪ್ಪು ಇತ್ತೆ ಅಮ್ಮನದಲು ಉಪ್ಪೊಳಿಗೆದಿರಲ್ಲ ಅವ್ರಿಗೆ ಉಪ್ಪೊಳಿಗೆದಿರದ ಐತಿ ಉಪ್ಪೊಳಿಗೆದಿಟ್ಟು ಮಂತಿಡಿದ ಅನ್ಪುಡು ಮುರಾಣಿ ಬಾರದ ರೇಟ್ ಮಂತದನ್ನೇ ಇನಿ ಉಪ್ಪೊಳಿಗೆದ ರೇಟ್ ಮನ್ಪುಡು ಅಂತ ಅನ್ನೋದಿಲ್ಲೇರು ತೆರವು ಬಿಂದುದೆ ರೂಬಿ ಬೀಲ ಕುರ್ಕ ಒಂದುಂಡು ಆಯ್ತಾ ಅಂತ ಕೇನ್ ನೀವು ಮುಂಚೆ ನನಗೆ ದೂರ ಪೋತು 2 ಜನ ನಂದು ಏನಾಡು ಉರ್ದು ಪತ್ರಡ್ಡೆ ಗಿರೇ ರೂಬಿ ಇಲ್ಲ ತಿನ್ಪನ ಪತ್ರಡ್ಡೆ ಏನ್ಪನ ರೂಬಿ ನಿಗ್ಲ ಪತ್ರಡ್ಡೆ ಜಿತ್ತು ಬಾಯಿ ನಾನು ಈರ್ನ ಎಲ್ಲಿಯ ಪುಣಗದ ಏರ್ ಫ್ರೆಂಡ್ ಶಾಲೆಗುಣಗ ಹತ್ತನೆ ಉದಾಹರಣೆ ಪಿಜ್ಜೇರಿ ಸುನೀತಾ ಈರ್ನ ಬೆಸ್ಟ್ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಈರ್ನ ಐದನೇ ಕ್ಲಾಸ್ ಅಮ್ಮನ ಫ್ರೆಂಡ್ ನಕ್ಲ 4ನೇ ಕ್ಲಾಸ್ ಇತ್ತೆ ನಕ್ಲ ಪುದರ ಪಣಂದುಲ್ಲೇರು ಯಾನು ಕೇನೆ ದಾಯ ನಾನು ಇನ್ನು ಫ್ರೆಂಡ್ಶಿಪ್ ಡೇ ಗಂಚೆರಡೆ ಕೇನೆ ಇರ್ನ ಫ್ರೆಂಡ್ ಏರು ಯಾರ ಗಾಯ್ಸ್ ಅಮ್ಮ ಪನೊಂದುಲ್ಲೇರು ಉಪ್ಪೊಳಿಗೆದ ಈರೆ ಕೊಯ್ಯೊಂದು ಅರಿಯರೆ ಅಂಚನಿತ್ತೆ ಮಿತ್ತ ಉಂಡಿಗೆ ಪೋದು ತೂದು ಆಗ್ತದೆ ಉಂಡ ಗಾಯ್ಸ್ ಅಲ್ಲ ನಮ್ಮಲ್ಲ ಪೋಂದಿರ್ಲಂದೆ
ಗಾಯ್ಸ್ ತೂಲೆಂತೆ ಕೆಸರಿನಟೆ ಪೋಯರ್ನೆ ಅಪ್ಪಿಜಿ ಕಾರು ಮತ್ತು ತಾರೊಂದುಂಡು ಯಾನಿತ್ತೆ ಉಪ್ಪುಳಿಗೆ ಬೇರೆ ನಾಡೊಂದು ಹೋಗ್ತೇನೆ ಪೂರ ಹೊಟ್ಟೆ ಹಾಕ್ತೀನಿ ಒಂಜಿಲ ಎಡ್ಡೆಜಿ ಪೂರ ಪುರಿ ತಿಂತೇನೆ ಇದೆ ಅವಳು ನಿತ್ತಿರೋಲ್ಲ ಉಂಟಾನ ಐಟೆ ಓಪುಣ ಇಂಚ ಅವರ ಸೂಡ್ಲಿ ಇಂಚ ಆತನ ರೋಡ್ ಕೆಸರು ಇದು ಗ್ಯಾಸ್ ಮೂಲ ತೋಜೊಂದುಂಡು ಅವಳ ಎಡ್ಡೆಜ್ಜಿ ಪೂರ ಪುರಿ ತಿಂತೇನೆ ಇದೆಲ್ಲ ಹೊಟ್ಟೆ ಹಾಕ್ತೀನಿ ಇಂದೆಲ್ಲ ಪೂರ ಪುರಿ ತಿಂತೇನೆ ಶೇ ಗಾಯ್ಸ್ ಯಾನಿಂಚಿ ಬರಂದೆ ಸುಮಾರು ದಿನ ಅಂಡೆ ತೂಲೆ ಇಲ್ಲೆಂಚಾತನ ಆಂಡ ರೋಡ್ ಆತನೆ ತುಲಿ ಫುಲ್ಲು ಕೆಸರಡು ಮುರ್ಕುದು ಇಲ್ಲಿ ಶೋಕಾತನ ಆಂಡ ರೋಡ್ ಆಯ್ಚಿ ಒಲ್ಲ ನಿಕ್ಕೊಲ್ಲ ಕಾಂಕ್ರೀಟ್ ಮಿನಿ ಪಾಡ್ಕೊಂಡು ಸೋಕವು ಡೋರು ಮತ್ತು ಕುಳ್ಳಾದಿರು ಇದನ್ನ ಡೋರು ಕುಳ್ಳಾದಿಚ್ಚಾಂಡೆ ಇತ್ತ ಕುಳ್ಳಾದೇರು ಡೋರು ಪುರ ಇಂಕ್ಲೆಂಚಿನ ನಿಲ್ಲೊಂಜಿ ಅವ್ರು ಸೋಕ್ದ ಏಪ ಕಟ್ಟುನೆ ಕಟ್ಟಿಯರ ಕಾಸುಡು ಮುಳೆಲ್ಲ ಕುಳ್ಳಾತಿರಿಂದ ಡೋರು ಶೋಕಾತನ ಒಂದು ಉಪ್ಪುಳಿಗೆದ ಎಲೆಗಾಗಿ ಇಡೀ ಕಾಡನ್ನು ಹುಡುಕ್ತಾ ಇದ್ದೇನೆ ನಾನು ನೋಡಿ ಫುಲ್ಲು ಕಾಡಿಗೆ ಬಂದಿದ್ದೇನೆ ಆದರೆ ಉಪ್ಪುಳಿಗೆ ಎಲೆ ಒಂದು ಕೂಡ ಇಲ್ಲ ದಾದ ಮನ್ಪುಣಿಗೆ ಎಸ್ತುಡೆ ಉಪ್ಪುಳಿಗೆ ದಿರಕ್ಕೆ ಬರವತ್ತು ತೂತುಂಡು ಉಂಡು ರಾಶಿ ನನ್ನ ಪೂರ ಹೊಟ್ಟೆಟ್ಟೆ ಆತನು ಪೂರ ಪುರಿ ತಿಂತನು ಮತ್ತೆ ಮೂಳೆ ಎಲ್ಲ ಉಂಡ ತೂವದತ್ತೆ ಮೂಳೆಲ್ಲ ಇಜ್ಜಿಗೆ ಮುಳೆ ಉಂಡ ಅಂಡ ಅವು ಓಳುಂಡು ಮಿತ್ತುಂಡು ಅವಳ ಹರಿ ಇಜ್ಜಿ ಎಡ್ಡೆ ಇಜ್ಜಿ ಓಳೆ ಮಿತ್ತಿರುಂಡು ಅಂಡ ಅವಳ ಪುರಿಂತೇನೆ ಅವಳ ಕೊಯ್ಯಿಂಡಲ್ಲ ಇಂದುಲ್ಲ ಎಡ್ಡೆ ಇಜ್ಜಿ ಇಂದುಲ್ಲ ಪೂರ ಪುರಿಂತೇನೆ ದಾದ ಮನ್ಪುಣಿತ್ತೆ ಇತ್ತೆ ಅಡ್ಡಿಯಾಗಿತ್ತು ಬೀರಾ ಇಡೆ ನೆಕ್ ಬೋಡಾತಿ ಬಾರದರೆಕ್ಕೆ ಬೋಡಾತಿ ಉಪ್ಪೊಳಗೆದ ರಂಜಿಲ್ಲ ಇಜ್ಜಿ ಗಾಯ್ಸ್ ತೂಲೆ ಯಾನು ಒಂಜಿ ಉಪ್ಪೊಳಿಗೆದಿರ ನಾಡೊಂದು ಓಡೆ ಮುಟ್ಟ ಬರ್ತದೆ ತೂಲೆ ಕಾಡು ಬರ್ತದೆ ರಬ್ಬರ್ದ ಕಾಡು ಫುಲ್ಲು ರಬ್ಬರ್ ತೋಟ ಮೂಳು ನಾನೈತೆ ಮೂಳಾಂಡಲ್ಲ ಉಂಡ ಅಂತ ಓಡತ್ತಿ ಅವಳು ಸುಳ್ಳೆ ಗಾಯ್ಸ್ ಒಂಜಿ ಬೆಟ್ಟ ತೋಜೊಂದು ಉಂಡತ ಅವು ಕಲ್ಮಲೆದ ಬೆಟ್ಟ ಅವಳು ರಾಶಿ ರಾಶಿಯಿಂದ ಇಪ್ಪು ಇಂಚಿನ ಉಚ್ಚುಬುರ ಇಪ್ಪು ಮೂಲ್ತುಲೆ ಏತ್ತೆಲ್ಲ ಉಂಡು ಪೊಳಿಗೆದಿರ ಆಂಡ ಎಡ್ಡೆ ಉಂಡು ಓಡತ್ತಿತ್ತೆ ಒಂಜಿ ನಾಲಾಂಡಲ್ಲ ಎಡ್ಡೆಂದು ಅದಿಕ್ಕಂಡೆ ಆರು ಕೈಸೇನು ನಮ್ಮ ಪಂಟೇರು ಒಂಜಿ ಪತ್ತೀರ ಯಾರು ನಂಡದು ತುಲೆ ತೀರ ತಿಕ್ಕದುಂಡು ಸುಮಾರು ಇರ ತಿಕ್ಕಣ ಇಂಕ್ ಇಡೆ ಬತ್ತನೆಲ್ಲ ಎಡ್ಡೆ ಅಂಡು ಮಸ್ತ್ ಇರ ತಿಕ್ಕಂಡು ಇನ್ನಿಂಕ ಅಡ್ಡಿಯಾಗೆ ಯಾರು ನಮ್ಮ ಪತ್ರಡ್ಡಿ ರೆಡಿ ಅಂತ ಒಂದುಲ್ಲೆ ಇರ್ತಲಿ ಈರೆ ಮಾತ ಕಟ್ಟು ಮಂತದ್ದು ಎಕಡೆ ಕೊಯ್ದಿತ್ತನ ತೀರ ಇನ್ನು ಪೂರೈತೆ ಕಟ್ಟು ಅಂತ ರೆಡಿ ಮಂತು ಒಂದುಲ್ಲೆ ಇರು ಅರೆ ಕೊಂಚ ಮೀನು ಮೂರೊಂಜಿ ಕತ್ತೆ ಎರಿಕ್ಕದಿಲ್ಲ ಇಟ್ಟು ಬಾರಿ ಸೋಕಾಪುಣ ಕತ್ತಿರ ಊರಿ ಹೌದು ಸಣ್ಣ ಹಾಂ ಕತ್ತಿಡು ಊರಿಗೆ ಎರಿಗೆ ಸಣ್ಣ ಹತ್ತಿಜಿಗೆ ಇಂಚ ಕತ್ತೆರಡು ಕಟ್ಟ ಅನ್ಕೊಂಡೆ ರೂಪಿಗೆ ಭಾರಿ ಬೇಜಾರಾತಲ್ಲ ಇನ್ನಿಲ್ಲ ಮೆಕ್ಲ ಪತ್ರಡ್ಡಿ ದಾಯ್ತ ಮಣ್ಪುಣೆ ಅನ್ನಂದು ರೂಪಿ ಪತ್ರಡ್ಡಿ ತಿನ್ನೋಡಿಗೆ ಪಂಜದ ಪುರೀಟಿ ಪೋಪುಣಿಗೆ ಒಂಜಿ ಗಾದೆ ಉಂಡತ್ತ ರೂಪಿ
ಗಾಯ್ಸ್ ಮೀದು ಪೂರ ರೆಡಿ ಆದು ಏನಿತ್ತ ಬಿಟ್ಲಾಗ ಬಿದ್ದಾಡ್ನೆ ಸಾಮಾನು ಕೊಂದರಿಯರೆ ಅಂತ ಸಕ್ಕರೆ ಚಾದುಡಿ ಅರಿ ಮತ್ತು ಅವಡು ಅಂಚ ಐತೆ ಮಿಗ್ಗೆ ಕುರಿಯೇ ದುಡ್ಡು ಏನು ಪತ್ತೊಂದಿತ್ತೆ ಅಂತ ಬಿದ್ದಾಡ್ನೆ ಬಿಟ್ಲಾಗ ಎನ್ನಮ್ಮ ತೂವೊಂದುಲ್ಲೇರ ಒಳ್ಳೆರ ಮಾರ್ಕಡೆ ಬರೋಂದುಲ್ಲೇರ ರೂಬಿ ಟಾಟಾ ರೂಬಿ ಟಾಟಾ ಆಲೋಚನೆ ಉಂಡು ಗಾಯ್ಸ್ ಪೆಟ್ರೋಲ್ ಉಂಡ ಅಂತ ಇದು ಒಂಜಿ ಚೂರಿ ಪುಡೆ ಪೆಟ್ರೋಲ್ ನನ್ನ ಪೂರ್ಣ ಪಾಡ್ಪಾಡ ಚೂರು ಪಾಡ್ಪಾಡು ಸರಿಟೆ ಗೊತ್ತಿಲ್ಲ ಆಪರ್ಚುನಿಟಿ ಕೈಸ್ತೂಲೆ ಇದು ಸಾಮಾನು ಕೊದ್ದತ್ತೆ ನನ್ನತ್ತೆ ಸಾಮಾನು ಪೂರ ಕರೆಕ್ಟ್ ಉಣ್ಣಂತೂ ಓಡತ್ತಿ ಚಕ್ಕನ್ ಕೊಡತ್ತಿ ರೂಬಿಲ ಬರ್ತದೆ ಚಕ್ಕನ್ ಪೇರೆ ಮಲ್ಲ ರೂಬಿ 2 ಜನ ಸೇಡ್ದು ತೂಕ ಪೂರ ಕರೆಕ್ಟ್ ಉಂಡ ಅಂತ ವಿಪ್ರೋ ಸೇಫು 95 ರೂಪಾಯಿ ಅವ್ವ ಬರಡೆ ನಾಯಿ ಉಚ್ಚೆ ಮಾಡಿ ಪಾವನೆ ಬರಡೆ ಬರ ಚಿಂಟ ಚಿಂಟು ಬರಿ ಪೈನೆ 95 ಒಂದು ಸೇಫ್ ವಾಶ್ ಹೊಸತ್ತು ಸೇಫ್ ವಾಶ್ ಅದು ಎಡ್ಡೆಣ್ಣು ನಂಡೆ ಚಂದ ಬನ್ನೆ ಅದು ಓಡತಿ ನೆಕ್ಸ್ಟ್ ಕಣ್ಣಂದೆ ಒಂದು ಚಾದು ಆನಿಯನ್ 1 kg ಆನಿಯನ್ 1 kg ಶುಗರ್ 1 kg ನೆಕ್ಸ್ಟ್ ಉದ್ದಿಬೇಳೆ ಒಂದು ಉಪ್ಪು ಝೆಡ್ ಬ್ಲ್ಯಾಕ್ ಉದುವತ್ತಿ ಡಾಬರ್ ರೆಡ್ ಕಾಲ್ಗೇಟ್ ಐಟೆಕ್ಸ್ ಇಂಗ್ಲಿದ ಉದುವತ್ತಿ ಕ್ಯೂಟಿ ಸೋಪು ನೆಕ್ಸ್ಟ್ ಮ್ಯಾಚ್ ಬಾಕ್ಸ್ ವಿಮ್ ಟಬ್ ನೆಕ್ಸ್ಟ್ ಲೈಫ್ ಬಾಯ್ ರಾಜಿ ಅಂತ ಸೂಪು ಇಂಥದ್ದು ಟಬ್ ನೆಕ್ಸ್ಟ್ ಮಿಲ್ಕಿ ಐಸ್ ಕ್ರೀಮ್ ಸ್ವಸ್ತಿಕ್ ಬ್ರ್ಯಾಂಡ್ ಇದು ರೇಟ್ ಜಾಸ್ತಿ ಇಸುಗೋಲ್ ಸರ್ಫ್ 10 ರೂಪಾಯಿದ ಪೇರು ಉಂಡು ಕೊಜಪುಂಡು ಅರಿ 10 kg ಉಂಡು ಇದಕ್ಕೆ ಪುಳಿ ಟಮರಿಟ್ ಹಾಂಡೆ ಈತೆಕ್ ಒಂಜರೆ ಸರ್ತಿ ಉಂಡು